ನರಮಾನಿ ತಾನ್ ಪುಟುದು ಬಲತ್ ಬತ್ತಿನ ಸಾದಿಡ್ ಒರ ಪಿರ ತಿರ್ಗ್ದ್ ತೂನಗ ಅಲ್ಪ ನಾನಾ ರೀತಿದ ನೆಂಪುಲು ದೊಂಪ ಪಾಡ್ದ್ ಕುಲ್ಲೊಂದುಪ್ಪುವ. ಆ ಸಾದಿಡೆ ಪಿರ ಪೋದು ನಂಕ್ ತೂವೆರೆಗಾಯಿಜಿಡಲ ಆ ನೆಂಪುಲೆನ ದಿಬ್ಬಣ ನಮ್ಮ ಕಣ್ಣ ಎದುರು ಬರ್ಪಿನವೇ ಒಂಜಿ ಪೊರ್ಲತೆ. ಅಂಚಿನವೇ ನೆಂಪುಲೆನ್ ಕುಡ ಒರ ನಮ ನೆಂಪು ಮಲ್ತೊನ್ಗ. ಈ ನೆಂಪುಲೆನ್ ಒಕ್ಕೊಂದು ಪೋನಗ ಕಾಲಚಕ್ರ ಕುಡ ಒರ ಪಿರ ತಿರ್ಗ್ದ್ ಆ ದಿನೊಕುಲು ಕುಡ ಬರಡ್ ಪಂಡ್ದ್ ಮನಸ್ ಉಲಾಯಿಡ್ದ್ ಉಲಾಯೇ ಚಡಿ ಕಟ್ಟುಂಡು. ನಮ ಎಲ್ಯ ಉಪ್ಪನಗ ಇತ್ತಿನ ಊರುನು ಒರ ಕಣ್ಣ್ ಮುಚ್ಚಿದ್ ಎನ್ನುಗ. ಅಪಗ ಇತ್ತಿನಿ ಮಣ್ಣ್ದ ರಸ್ತೆ ಆಂಡಲ ಜೋಡು ಉಪ್ಪಂದೆ ಮೈಲಿಗಟ್ಟಲೆ ನಡತೊಂದೇ ಪೋವೊಂದುತ್ತ. ಸಾರ ವರ್ಷೊಡ್ದಿಂಚಿ ನಿರೆಲ್ ಗಾಳಿ ಕೊರೊಂದುತ್ತಿನ ಗೋಳಿದ ಮರಕುಲು, ನೇರಳೆ, ಕುಕ್ಕು, ಪೆಜತ ಮರಕುಲು ರಸ್ತೆ ಉದ್ದಲ ಇತ್ತ್ಂಡ್. ಆ ಮರತ ನಿರೆಲ್ಡ್ ನಡಪನಗ ಏತ್ ಪಕ್ಕಿಲೆನ ಬುಲಿಪು, ಮುಟ್ಟೆ ಮೊರಂಟೆಲೆನ ಸೀಟಿ ಕೇನ್ನಗ ನಡಪು ಸಾದಿದ ಬೆಸರ್ ಮಾಜೊಂದಿತ್ತ್ಂಡ್. ಒರ ಕಣ್ಣ್ ಮುಚ್ಚಿದ್ ನಮ್ಮ ಶಾಲೆದ ದಿನೊಕುಲೆನ್ ಎನ್ನುಗ. ದೂರ ದೂರದ ಶಾಲೆಗ್ ದೋಸ್ತಿಲೊಟ್ಟುಗು ನಡತೊಂದು ಪೋಪಿನ ನಡಪುನತ್ತವು ಹೆಚ್ಚಾದ್ ಬಲ್ತೊಂದೇ ಗೊಬ್ಬೊಂದೇ ಪೋಪಿನ ಆ ಗಮ್ಮತ್ತ್ನ್ ಎನ್ನನಗ ಕುಡ ಒರ ನಮ ಜೋಕುಲಾವೊಡು ಪಂಡ್ದ್ ಆಪುಂಡತೆ. ಹೆಚ್ಚಾದ್ ಆ ಕಾಲೊಡು ಶಾಲೆಗ್ ಪೋವೊಡಾಂಡ ಕಂಡದ ಪುನಿಟೇ ನಡಪೊಡು. ತೋಡು ದಾಂಟೊಡು, ಗುಡ್ಡ ಮಿತ್ತಾವೊಡು, ಪಾಡಿ ಕಡಪೊಡು. ಕಂಡದ ನರ್ತೆಲೆನ್, ಕಿಜನ್ ತರುಕುಲೆನ್ ತೂವೊಂದು, ಕಪ್ಪೆಗ್ ಕಲ್ಲ್ ಕುಟೊಂದು, ಕೇರೆಗ್ ಒಲ್ಲೆಗ್ ಪೋಡ್ಯೊಂದು, ಅಗರ್ದ ಬರಿಟ್ ಇತ್ತಿನ ಮಾಟೆಡ್ ನಾಲಾಯಿ ಪಿದಾಯಿ ಪಾಡೊಂದು ಎಕ್ಕ ಉಂದುತ್ತಿನ ಕಂದೊಡಿಗ್ ಬೊಲ್ಚಿದ್, ಪಾಡಿಡಿತ್ತಿನ ಕುಕ್ಕು, ಗೋಂಕು, ಬಿಂಬುಳಿನ್ ಪೆಜೊಂದು, ಗುಡ್ಡೆಡಿತ್ತಿನ ಕುಂಟಲ ಕರಂಡೆನ್ ತಿನೊಂದು ಶಾಲೆಗ್ ಪೋಯಿನ ನೆನ್ಪುಲೆನ್ ದೀದ್ ಒಂಜಿ ಮಲ್ಲ ವಿಶ್ವಕೋಶನೇ ಬರೆವೊಲಿ. ಶಾಲೆಡ್ ಬರವುದ ಗೇನ ತಿಕ್ಕ್ಂಡ ಶಾಲೆಗ್ ಪೋಪಿನ ಸಾದಿಡ್ ಬದುಕುದ ಗೇನ ತಿಕ್ಕೊಂದುತ್ತುಂಡು. ಆ ದಿನೊಕುಲೆಡ್ ಏರ್ಲಾ ಜೋಕುಲೆಗ್ ಇತ್ತೆದ ಲೆಕ್ಕ ಕಾಸ್ ಕೊರ್ದು ಗೊಬ್ಬುನ ಸಾಮಾನ್ಲೆನ್ ದೆತೊಂದಿತ್ತಿಜೆರ್. ದೆತ್ತ್ದ್ ಕೊರ್ಂಡಲಾ ಓಲ್ಲ ನೇಮ, ಆಟ, ಜಾತ್ರೆದಲ್ಪ ಒಂಜಿ ಪುಗ್ಗ ದೆತ್ತ್ದ್ ಕೊರೊಂದಿತ್ತೆರ್. ಆ ಪುಗ್ಗ ದರಿಂಡ ಐಟೊಂಜಿ ಎಲ್ಯ ಪುಗ್ಗ ನಮನೇ ಉರ್ತು ಉರ್ತುದು ಮಲ್ತೊಂದಿತ್ತ ನೆನಪುಂಡೇ? ಇಜ್ಜಿಂದ್ ಪಣ್ಪಿನೆಕ್ ಓಲ ಮೂಜಿ ಚಕ್ರದ ಬಂಡಿ ಎಲ್ಯ ಉಪ್ಪನಗ ಇತ್ತ್ಂಡ ದಾನ್ನ. ಅವೆಡ್ದ್ ಬೊಕ್ಕ ಗೊಬ್ಬುದಿನಿ ಮಣ್ಣ್ಡ, ಪೊಯ್ಯೊಡ ತಿಪ್ಪಿ ಕಬ್ಬೆ ಪಾಡ್ದ್. ತಾರೆದ ಒಲಿತ ಗಿರ್ಗಿಟ್, ವಾಚ್, ಕನ್ನಡಕ, ತಾರಿದ, ಚೆಂಡೆಲ್ದ, ಬಾರೆದ, ಬಂಬೆದ ಗಾಡಿ, ಉರಿಪೆರೆಗ್ ಕರ್ಮರ್ದನ ತಾರೆದ ಒಲಿತನ ಪಿಂಪುರಿ. ಕಂಗ್ದ ಪಾಲೆದ ಆ ಒಯ್ಪಾಟ ದಾನೆ, ನಡು ಕೋನೆದ ಕಂಬೊಡು ಆ ಕಂಬಾಟ ದಾನೆ, ಬಾಕಿಲ್ದ ಮೂಲೆಡ್ ದೆಂಗ್ದ್ ಕೈ ತಿಕ್ದ್ ಞಕ್ಕೆ ಆನಗ ಆ ರಂಪಾಟ ದಾನೆ, ಮಂಡೆ ಕೊತ್ತಲ್ಗೆನ್ ಅಗರ್ಗ್ ಒರೆಗಾದ್ ದೀದ್ ಜಾರು ಬಂಡಿ ಗೊಬ್ಬುನ ಆ ಗೊಬ್ಬಾಟ ದಾನೆ, ಗೊಬ್ಬೆರೆಗ್ ನಂಕ್ ಅಜ್ಜನ ಗಡ್ಡ ಗಾಳಿಡ್ ರಾವೊಂದು ಬರೊಂದುತ್ತುಂಡು, ಮಣ್ಣ್ಡ್ ತಾರ್ದ್ ಕುಲ್ಲುದಿನ ಪೀರ್ ಮಂಗಣ್ಣನ್ಲ ಬುಡಂದೆ ನಮ ಗೊಬ್ಬುಗು ಲೆತ್ತೊಂದುತ್ತ. ಕಲ್ಲ್ಡ್ ಪೊಕ್ಕು ಪಲ್ಲೆಡ್ ಜುಬುಲಿ ಆತೆನ ನಮಲ ಕೋರ್ದಾಟ ಗೊಬ್ಬೊಂದುತ್ತ. ರಿಮೋಟ್ ದಾಂತೆನೆ ಹೆಲಿಕಾಪ್ಟರ್ ಬುಡೊಂದುತ್ತ. ಓಣಿ ಒರುಂಕುಡು ಪೋಡಿಗೆ ದಾಂತೆ ಬಲ್ತೊಂದುತ್ತ. ಪಾಪುಡು ಮಾತ್ರ ಗೇನದೀದ್ ನಡತೊಂದುತ್ತ. ಪಾರದ ಕೋರಿ ಕಿನ್ನಿ ಉಡೆಪುನವೆನೆ ಚೋದ್ಯೊಡು ಕಾತೊಂದುತ್ತ. ಎಲ್ಯ ಕಿನ್ನಿಲೆನ್ ಪೆರಡೆದ ಕಣ್ಣ್ ತಪ್ಪಾದ್ ಪತ್ತೊಂದುತ್ತ. ಪೆರಡೆ ಕೊಡಪೆರೆಗ್ ಬನ್ನಗ ಕಿನ್ನಿಲೆನ್ ಬುಡ್ಕ ತಿರ್ತ್ ಪಾಡ್ದ್ ಬಲ್ತೊಂದುತ್ತ. ಅರಿಬಾರ್ ಪುಡೆಪನಗ ತಡ್ಪೆಡ್ ಗೊಬ್ಬುದು ಪೆಟ್ಟ್ ತಿಂತಿನ ನೆನ್ಪುಂಡು. ಉಜ್ಜೆರ್ ದೆರ್ತ್ದ್ ಕಾರ್ಗ್ ಪಾಡೊಂದಿನ ನೆನಪುಲಾ ಉಂಡು. ಕಂಡದ ಕೆಸರ್ಡ್ ಕಾರ್ ತಾರ್ದಿನ ನೆನಪುಂಡು. ಪಜಿರ್ಡ್ ಇತ್ತಿನ ಕೋಲ್ಪನಿನ್ ಕಣ್ಣ್ಗ್ ಮುಟ್ಟಾದಿನ ನೆನಪಾಪುಂಡು. ಪುಲ್ಯ ಕಾಂಡೆ ಜಾಮಂದೊಗೆ ಕುಕ್ಕು ಪೆಜ್ಜೆರೆ ಪೋತಿನ ನೆನಪುಂಡು. ಬಯ್ಯದ ಪೊರ್ತುಡು ಪೂಂಬೆದ ಪೂತ ರಸ ಪರ್ತಿನಲಾ ನೆನಪಾಪುಂಡು. ಅಷ್ಟೆಮೀಂದ್ ಪನ್ನಗ ಪೇಟ್ಲದ ನೆನಪಾಪುಂಡು. ದೀಪೋಲಿಂದ್ ಪನ್ನಗ ಕ್ಯಾಪುದ ನೆನಪಾಪುಂಡು. ಯುಗದೀಂದ್ ಪನ್ನಗ ಪರ್ಂಗಟೆ ಕಾಯ್ದಿನ ನೆನಪಾಪುಂಡು. ಬಡವೂಂದು ಪನ್ನಗ ಬೆಚ್ಚ ಗಂಜಿ ನುಂಗೆಲ್ದೊಟ್ಟುಗು ಉಂತಿನ ರುಚಿ ಇತ್ತೆಲಾ ಎನ್ನುಂಡು. ತೊಡೂಂದು ಪನ್ನಗ ಸೆಟ್ರಂಗಡಿದ ಮಿಠಾಯಿ, ಚಿಕ್ಕಿ, ಕಡಿ, ಜೀರಿಗೆ ಮಿಠಾಯಿದ ನೆನಪಾಪುಂಡು. ಬಾಜೊಲುಂದು ಪನ್ನಗ ಸೋಡ ಸರ್ಬತ್ದ ನೆನಪಾಪುಂಡು. ಮರಿಯಲಾಂದ್ ಪನ್ನಗ ಒಟ್ಟೆ ಕೊಡೆಟ್ ಚಂಡಿ ಆತಿನ ಶಾಲೆಗ್ ಪೋತಿನ ನೆನಪಾಪುಂಡು. ಶಾಲೆಂದ್ ಪನ್ನಗ ಬುತ್ತಿಡ್ ಉಂತಿನ ನೆನಪಾಪುಂಡು. ಐನ್ ಪತ್ತ್ ಪೈಸೆಡ್ ಪೆನ್ಗ್ ಶಾಯಿ ಪಾಡೊಂದಿನ ಅವ್ವೇ ಪೈಸೆಡ್ ಪೇಪರ್ಡ್ ಅಚ್ಚಿದೆತ್ತಿನ ನೆನಪಾಪುಂಡು. ಶಾಲೆಡ್ದ್ ಬತ್ತ್ದ್ ಬಲ್ಲೊಡುತ್ತಿನ ಬೆಲ್ಲ ಕಂಡ್ ದಿನ ನೆನಪಾಪುಂಡು. ಅಜ್ಜೆರ್ನ ಬ್ಯಾಟ್ರಿದ ಬೊಲ್ಪುಡು ಉಬರ್ ಕಡ್ಪೆರೆ ಪೋತಿನ ನೆನಪುಲಾ ಉಂಡು. ಬಯ್ಯದ ಕತ್ತಲೆಗ್ ಚಿಮುಣಿದ ಲ್ಯಾಂಪುದ ಬೊಲ್ಪುಡು ಕಣ್ಣು ಕೂರೊಂದು ತಿನಲ ನೆನಪುಂಡು. ಅಂಚ ಕಣ್ಣು ಕೂರೊಂದೆ ರೇಡಿಯ ಕೇಂದಿನ ನೆನಪಾಪುಂಡು. ದುಂಬುದ ಚಿತ್ರಗೀತೆ ಇತ್ತೆ ಕೇನುನಗಲ ಆನಿದ ದಿನಕುಲ್ನನೇ ನೆನಪಾಪುಂಡು. ಸುರು ಟಿವಿ ತೂತಿನ ನೆನಪು ಇತ್ತೆಲ ಉಂಡು. ಇಲ್ಲಗ್ ಪೊಸ ಟಿವಿ ಬತ್ತಿನ ಖುಷಿ ಇನಿಕ್ಲ ನೆನಪುಡು ಮಾಜಂದೆ ಉಂಡು. ಬಾಡಾಯಿದ ಸೈಕಲ್ಡ್ ಉರುಡುದು ಪೊರಂಬುದು ಸೈಕಲ್ ಬುಡ್ತಿನ ನೆನಪಾಪುಂಡು. ಆನಿ ಮೊರಂಪು ಗರಿದಿನ ಗಾಯದ ಗುರ್ತ ಇತ್ತೆಲಾ ಉಂಡು. ಅಜ್ಜಿನ ಪೆಟ್ಟಿಗೆಡುತ್ತಿನ ಲಾವಂಚದ ಬೇರುದ ಕಮ್ಮೆನ ಇತ್ತೆಲ ಒರ ಒರ ನೆನಪಾಪುಂಡು. ಅಮ್ಮಡ ಪೆಪ್ಸಿ ಐಸ್ ಕ್ಯಾಂಡಿಗ್ ಚಡಿ ಕಟ್ಟುದಿನ ನೆನ್ಪುಲು ಇನಿಕ್ಲ ನೆನ್ಪುಲೆನ ತಿಜೋರಿಡ್ ಬೆಚ್ಚನೊಡು ಉಂಡು.